ನಮಸ್ತೆ, ನಾನು ನಿಖಲ ಮಣಿಕೋಟೆ ಬಾಗಿಲು ಪಿಂಗಾರ ಕಲಾವಿದರು ಬೆದ್ರ ಎಂಗ್ಲ ತಂಡ ಕೈನ 7 ನಾಟಕಗಳನ್ನು ಯಶಸ್ವಿಯಾದ ರಂಗಭೂಮಿಗೆ ಅರ್ಪಣೆ ಮಾಡಿದ್ದು. ಈ ವರ್ಷ 2023-24 ಈ ವರ್ಷ ಹೊಸತ್ತೊಂಜಿ ನಾಟಕನ ರಂಗಭೂಮಿಗೆ ಅರ್ಪಣೆ ಮಾಡ್ತಂದಲ್ಲ ಕದಂಬ ಪಂಪಿನ ಈ ಒಂಜಿ ನಾಟಕದ ಮುಹೂರ್ತ ಜೂನ್ 4 ಶೃಂಗೇರಿ ಶಾರದಾಂಬೆನ ಸನ್ನಿಧಿಯಲ್ಲಿ ನಡೀತದೆ. ಜೂನ್ 7 ಪಕ್ಕ ಆಯ್ತ ರಂಗವಿನ್ಯಾಸದ ಕೆಲಸಲು ಆವೊಂದುಂಡು ಸಾಧಾರಣ 2 ತಿಂಗಳು ಕೈತಾಲಿದ್ದು ರಂಗವಿನ್ಯಾಸದ ಕೆಲಸಲು ನಡಕೊಂಡುಂಡು. ನಮಸ್ತೆ, ನಾನು ಸಂತೋಷ್ ಕೋಟೆ ಬಾಗಿಲಿದೆ. ಪಿಂಗಾರಿಗೆ ಮೂರು ವರ್ಷ ಬಂದಿದೆ. ಅಂಡ ದುಂಬದ ನಾಟಕಗಳು ಕೂಡ ಫ್ಲೆಕ್ಸ್ ಬ್ಯಾನರ್ ಕೂಡ ಪಾಡೋದು. ಅಂಡ ಈ ವರ್ಷದ ನಾಟಕಗಳು ಮಾತ್ರ ಒಂದು ಡಿಫ್ರೆಂಟ್ ಹೋದಾಗ ಒಂದು ಫ್ಲೆಕ್ಸ್ ಬ್ಯಾನರ್ ಬದಲು ಕುಂಟು ಪಾಡ್ದು ಡಿಫ್ರೆಂಟ್ ಟೈಪ್ ಬೇರೆ ಬೇರೆ ಟೈಪ್ದ ಡಿಸೈನ್ ಆರ್ಟ್ ವರ್ಕ್ ಇತ್ತು ಅಂಚ ಮಲ್ಪುಗ ಅಂದು ಜನಕ್ಕೆ ತೋಜಾಗ ಅಂದು ಈ ವರ್ಷದ ಡ್ರಾಮಾ ಅಂಚ ಮಲ್ತುದಿಲ್ಲ. ಬೊಕ್ಕ ಜೂನ್ 4 ಶೃಂಗೇರಿ ಮುಹೂರ್ತ ಮಲ್ತ ಈ ಡ್ರಾಮಾದ ಹೊಸ ಡ್ರಾಮಾದ ಅಂಡ ಒಂದು ತಿಂಗಳು ದಿಂಚಿ ಮೂರು ಬರ್ತಾ ಇರ್ತಾರೆ, ಗಾಲಿ ಬರ್ತಾ ಇರ್ತಾರಲ್ಲ ಮೂರು ವರ್ಕ್ ಮಾಡ್ತೊಂದಿಲ್ಲ. ನಮಸ್ತೆ ಮಾತರಿಗಿಲ್ಲ. ಯಾನು ಭಾಸ್ಕರ್ ಕೋಟೆನ ಪುತ್ತಿಗೆ ಯಾನು ಪಿಂಗಾರ ಕಲಾವಿದರ ತಂಡದ ನೃತ್ಯ ನಿರ್ದೇಶಕ್ಕೆ ಅಂಚನೆ ತಾಂತ್ರಿಕ ನಿರ್ವಹಣೆ ಮಲ್ತೊಂದುಲ್ಲೆ ಅಂಚನೆ ಈ ಸರ್ತಿ ಹೊಸ ನಾಟಕ ಕದಂಬ ಅಂಚ ಐಕ್ ಇತ್ತ ಕೆಲವು ದಿನಟವೇನು ಎಂಕಲು ರಿಲೀಸ್ ಮಲ್ತೊಂದಿಲ್ಲ, ನಾಟಕ ಪ್ರದರ್ಶನ ಆಪುಂಡು. ಈ ಸಲ ಡಿಫ್ರೆಂಟ್ ಸೆಟ್ಟಿಂಗ್ ಇಲ್ಲ ಮಲ್ತೊಂದಿಲ್ಲ. ಅಂಚೆ ಒಂದು ಇಂಚು ಮುಲು ಬೇಲೆ ಪರ ಆವೊಂದುಂಡು. ಆಯ್ನತ್ತು ಬೇಗ ಎಂಕಲು ನಾಟಕನು ಪ್ರದರ್ಶನ ಕೊರ ರೆಡಿ ಆತ. ಅಂಚೆ ನಿಕ್ಕೆಲ್ಲ ಮತ್ತೆಲ್ಲ ಸಪೋರ್ಟ್ ಕೊಡು ಪಡೋದು ಕೇಳೋಣ. ಸದಾನಂದ ಸಾಳವ್ ಪಂಡೆ ಅಭಿಮಾನಿಗಳಿಗೆ ಸುರುಕಾದ ನಮಸ್ತೆ ಪಣ್ಣಂದು ಮಣಿ ಕೋಟೆ ಬಾಗಿಲು ಮೇರ್ನ ಒಂಜಿ ಆಸೆದ ಪ್ರಕಾರ ಎತ್ತೋ ವರ್ಷದಿಂಚಿ ತುಳು ರಂಗಭೂಮಿಗೆ ಹೊಸತ್ತೊಂಜಿ ವಿಭಿನ್ನ ಶೈಲಿದ ನಾಟಕ ನಟಗಳು ನನಗೆ ಆಸೆಗೋಸ್ಕರ ಎಂಗಳು ಸರಿಸುಮಾರು ವಿಭಿನ್ನ ಶೈಲಿದ ಒಂಜಿ ರಂಗವಿನ್ಯಾಸ ಮಾಡ್ತದಲ್ಲ. ಈ ರಂಗವಿನ್ಯಾಸವನ್ನು ನಾವು ದುಂಬುದ ವಾ ರೀತಿ ಬರೋದಿರ್ತದೆ, ಸುರುಕಾದ ಮೂಲತವಾದ ವಾ ರೀತಿ ದೆತ್ತೊಂದಿರ್ತೇವೆ. ಅವೇ ರೀತಿಯಲ್ಲಿ ಐದಲೊಂಚೂರು ವಿಭಿನ್ನ ಶೈಲಿ ಇತ್ತದ ಒಂದು ಆಧುನಿಕ ಯುದ್ಧಕ್ಕೂ ಬೋಡಾಯಿನ ಕಿತ್ತಿನ ಪಂಡ ಒಂಜಿ ನಿಕ್ಲಿಲ್ ಕಲಾಭಿಮಾನಿಗಳಿಗೆ ಮನಸ್ಸಿಗೂ ಮುಟ್ಟುನಂಚಿತ್ತಿನ ಎಡ್ಡೆ ರೀತಿ ತೋಜಿನಂಚಿತ್ತಿನ ಆಯ್ನಾತ್ ನ್ಯಾಚುರಲ್ ಆದ ಮಲ್ತೊಂದಿಲ್ಲ. ಆಯ್ನಾತ್ ವಿಭಿನ್ನ ಶೈಲಿ ಬೇತೆ ಬೇತೆ ರೀತಿಯ ಟೆಕ್ನಿಕ್ ಉಂಡು. ಆಯ್ನಾತ್ ನ್ಯಾಚುರಲ್ ಆದ ಪಂಡ ಪ್ರತಿಯೊಂಜಿ ವಿಷಯ ಆಯ್ನಾತ್ ಒಂದು ಎಡ್ಡೆ ರೀತಿ ಫಿಲ್ಮಿ ಶೈಲಿ ತೊಜಪವನಂಚಿತ್ತಿನ ಉದ್ದೇಶ ಎಂಟು ಪ್ರಯತ್ನ ಬರೋದಿಲ್ಲ.
ನನ್ನ ಹೆಸರು ವಿವಿನ್ ಅಂತ. ಒಂದು ತಿಂಗಳಾಯ್ತು ಕೆಲಸ ನಡೆಯೋದು, ಆರ್ಟ್ ವರ್ಕ್ ನಡೀತಿದೆ. ಮಣಿ ಪಿಂಗರ್ ಅವರ ನಾಟಕ ರಂಗ ನಡೀತಾ ಇದೆ. ಎಲ್ಲರೂ ಸಹಕಾರ ಕೊಡಿ. ಇತ್ತ ಒಂಜಿ ಕರಿನ ಒಂಜಿ 10-16 ವರ್ಷೋಡು ರಂಗಭೂಮಿಡ್ ರಂಗ ವಿನ್ಯಾಸ ಹೆಚ್ಚಾದ ಫ್ಲೆಕ್ಸ್ ಬ್ಯಾನರ್ಡ್ ಮಾತಾಡ್ತೇವೆ. ಎಂಕ್ಲು ದುಂಬುದ ಕಾಲಡ್ ವಾರೀತಿಡ್ ತುಂಟುಡು ಪೈಂಟ್ ಹಾಕೋದು ಮಾತಾಡ್ತಾರ. ಅಂಚಿತ್ತ ಒಂಜಿ ಮಲ್ಲ ಸಾಹಸದ ತೀರ ಟೈಪ್ ಆಡ್ದ ಐತ ಒಟ್ಟು ಐಟ್ ಒಂಜಾತ್ ಆರ್ಟ್ ವರ್ಕ್ನ ಮಲ್ತದ್ದು ಹೊಸ ರೀತಿಡ್ ಒಂಜಿ ಪ್ರಯತ್ನ ಮಲ್ತಂದಿಲ್ಲ ರಂಗ ವಿನ್ಯಾಸಡ್. ವಿಶೇಷವಾಯಿನಂಚಿನ ರಂಗ ವಿನ್ಯಾಸನ ಮಲ್ತಂದಿಲ್ಲ. ಎಂಗ್ಲ ತಂಡೋಡು ಈತ್ ನೆಟ ಬತ್ತಿನ ನಾಟಕದ ರಂಗ ವಿನ್ಯಾಸ ಹೊಡೆದು ಈ ನಾಟಕದ ರಂಗ ವಿನ್ಯಾಸ ಬಾರಿ ಒಂಜಿ ವಿಶೇಷತೆ ಇಪ್ಪುಂಡು. ಬೊಕ್ಕೊಂಜಿ ಜನಕ್ಲೆಗ್ ಒಂಜಿ ನ್ಯಾಚುರಲ್ ಆದ ತೋಜೋಡು ಆ ರಂಗ ವಿನ್ಯಾಸ ಪಂಪಿನ ದೃಷ್ಟಿಡ್ ಐತ ಬಗ್ಗೆ ಮಸ್ತ್ ಸಮಯದ ಬೇಲೆ ನಡ್ತೊಂದು ಮೂಲು. ನಮಕ್ ಈ ಬರ್ಸ ಎತ್ತಪುರ ಬಂಗ ಇತ್ತನಲ್ಲ ಐತ ನಡುಟ್ಲ ಬೇಲೆಲಿ ಆವೊಂದುಂಡು. ಆಯ್ನಕ್ ಬೇಗ ಈ ಒಂಜಿ ನಾಟಕ ನಮ್ಮ ಪ್ರಥಮ ಪ್ರದರ್ಶನ ಮಲ್ಪುವ ಕಲಾಭಿಮಾನಿಗಳು ನಿಕ್ಲು ಎಂಕ್ಲಿಗೆ ದುಂಬು ವಾ ರೀತಿಡ್ ಸಾಕಾರ ಕೊಡ್ತಾರ, ವಾ ರೀತಿಡ್ ಹಿಂಗಾರ ತಂಡನ ಗುಲೆಪಾದರ. ನನ್ನ ದುಂಬಗ್ಲ ಈ ನಾಟಕದ ಪ್ರದರ್ಶನನ ನಿಕ್ಲು ವಹಿಸೊಂದು ಎಂಕ್ಲಿಗೆ ಮಾತಗಡೆಟ್ಲ ನಿಕ್ಲಿ ಪ್ರದರ್ಶನ ಮಲ್ಪುನ ಅವಕಾಶ ಮಲ್ಪೊಂದು. ಈ ನಾಟಕ ತುಳು ಅತ್ತಂದೆ ಕನ್ನಡಡ್ಲ ಎಂಕ್ಲು ಪ್ರದರ್ಶನ ಮಲ್ತೊಂದಲ್ಲ. ಕನ್ನಡದ ಪ್ರೇಕ್ಷಕರ್ಲ ಅಂಚನೆ ತುಳು ಪ್ರೇಕ್ಷಕರ್ಲ ಈ ನಾಟಕನ ಮಾತಗಡೆಟ್ಲ ಎಂಕ್ಲಿಗೆ ಗೊಬ್ಬು ತೋಜವರಂಜಿ ಅವಕಾಶ ಮಲ್ತುಕೊರಡು ಬರೀ ಒಂಜಿ ಮಲ್ಲ ಮಟ್ಟಡ್ ಈ ಒಂಜಿ ನಾಟಕನ ಜಪಡ ಒಂದಲ್ಲ. ಕದಂಬ ಪಂಪಿನ ಒಂಜಿ ಟೈಟ್ಲಿಕ್ಕೆ ಎನ್ನಾಗ ಮಸ್ತ್ ಜನ ರಾಜರ್ನ ದಾದಾಂಡಲ ಕಥೆಪ್ಪು ಪಣದ ಅಂಚಿನ ಪೂರ ಮಸ್ತ್ ಪಾತ್ರ ಹೊಂದಿದ್ದಾರೆ. ಒಂದು ಖಂಡಿತವಾದ ಪೌರಾಣಿಕ ಅತ್ತೊಂದು ಐತಿಹಾಸಿಕ ನಾಟಕ ಖಂಡಿತವತ್ತು. ಒಂದು ಪಕ್ಕ ತುಳು ಸಾಮಾಜಿಕ ಹಾಸ್ಯ ನಾಟಕ. ಆ ಸಾಮಾಜಿಕ ಹಾಸ್ಯ ನಾಟಕಡು ಒಂದು ಉತ್ತಮವಾದ ಸಂದೇಶದ ಒಟ್ಟಿಗೂ ಬಂಜಾರ ತಿಳಿಪರೆ ತೆಲಿಕೆಲ ಉಂಡು. ಐತೊಟ್ಟಿಗೂ ಒಂಜಿ ಸಮಾಜಕ್ಕೆ ಬೋಡಾಯಿನ ಒಂಜಿ ಎಡ್ಡೆ ಸಂದೇಶಲ ಕೊರ್ಪುನೆತ್ತ ಒಟ್ಟಿಗೂ ಹೊಸ ರೀತಿಯ ರಂಗ ವಿನ್ಯಾಸನ್ಲ ಈ ಒಂಜಿ ನಾಟಕಡು ನಿಕ್ಲಿಗೆ ತೊಚ್ಪವರೆಲ್ಲ ಆಯ್ನಾತು ಶೀಘ್ರಡು ಈ ನಾಟಕದ ಪ್ರಥಮ ಪ್ರದರ್ಶನ ಮಲ್ಪುವ ಕಲಾಭಿಮಾನಿಲೈನ ನಿಕ್ಲ ಸಂಪೂರ್ಣ ಸಹಕಾರ ಎಂಕ್ಲ ಪಿಂಗಾರ ತಂಡದ ಮಿತ್ತಿಪ್ಪಾಡು. ಎಂಕ್ಲ ಪ್ರತಿ ಒಂಜಿ ಪಜ್ಜೆಗಳ ನಿಕ್ಲ ಸಹಕಾರ ಕೊಡ್ತಾರೆ. ಈ ಒಂಜಿ ಕದಂಬ ನಾಟಕಗಳ ನಿಕ್ಲ ಸಹಕಾರ ಎಂಕ್ಲ ನಿರಂತರವಾದ ಇಪ್ಪಡಂದು ಯಾನಕ್ಕೆ ನಮಸ್ಕಾರ.